ಈ ಸಂಚಯಗಿರಿ ಪನ್ಪುನ ಪುದರೆ ಒಂಜಿ ಪೊರ್ಲ ಕಂಠದ ಪುದರ್ ಎಡ್ಡ ಅರ್ಥ ಇತ್ತನ ಪುದರವು ಬಹುಶಃ ಇನ್ನ ಅರ್ಥವಂತಿಕೆಯನ್ನು ಹೆಚ್ಚ ಮಲ್ತನ ರಡ್ಡು ಸಂಗತಿ ಪಂಡ ಒಂಜಿ ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಬುಕ್ಕೊಂಜಿ ತುಳು ವಸ್ತು ಸಂಗ್ರಹಾಲಯ ಒಂದು ರಡ್ಡು ಸಂಸ್ಥೆಲ ಬಹುಶಃ ನಮ್ಮ ಸಂಸ್ಕೃತಿದ ರಡ್ಡು ಕಣ್ಣಿತ್ತಿ ಲೆಕ್ಕ ಅಂತ ಯಾನು ಎನ್ನದೆ ಬಹುಶಃ ಕರಿನೊಂಜಿ 25 ವರ್ಷದಿಂದ ತುಳು ಭಾಷೆ ತುಳು ಸಾಹಿತ್ಯ ತುಳು ಸಂಸ್ಕೃತಿ ಸಂಬಂಧಪಟ್ಟ ಲೆಕ್ಕ ಈ ವಠಾರಡು ಆಯಿನ ಕೆಲಸ ಮಲ್ಲ ಮಟ್ಟದವು ಬಹುಶಃ ಇನಿ ಜನ ಉಲಾಯ್ಬೋದು ತೂಂಡ ನಮ್ಮ ತುಳುನಾಡದ ಮಲ್ಲ ಸಂಪತ್ತದ ಕೊಪ್ಪರಿಗೆಂದೇ ಇಂದೇನು ಪನೋಡಾಪುಂಡು ಆ ವಸ್ತುನ ಸಂಗ್ರಹ ಆದಿಪ್ಪು ರಾಣಿ ಹಬ್ಬಕ್ಕನ ಅವು ಚಿತ್ರಾವಳಿ ಆದಿಪ್ಪು ಅಲ್ಲ ವಿಶೇಷವಾದ ಈ ವಸ್ತು ಸಂಗ್ರಹ ಮಲ್ತನ ಒಂಜಿ ರೀತಿ ತೂಂಡ ಒಂಜಿ ವ್ಯಕ್ತಿ ನೆನ ಮಲ್ಪರೆ ಸಾಧ್ಯ ಉಂಡ ಅಂದು ಎರಾಂಡ್ಲ ಎನ್ನೊಡೆ ಬಹುಶಃ ಒಂಜಿ ವ್ಯಕ್ತಿ ಮಲ್ತನ ಕೆಲಸ ಅಂದು ಪಂಡ ಆತ ಸುಲಭುಡು ನಂಬೇರೆ ಸಾಧ್ಯ ಇದೆ ಪಂಡ ಐನ ಕಟ್ಟೋಣ ಆದಿಪ್ಪು ಐನ ಒಡೆದ ವಸ್ತುಲಿನ ದೀಪುನ ರೀತಿ ಆದಿಪ್ಪು ಐಕೆ ಬೋಡಾಪುನ ವ್ಯವಸ್ಥೆ ಆದಿಪ್ಪು ಒಂದು ಪೂರ ತೂಂಡ ಬಹುಶಃ ಇದು ನಮ್ಮ ಒಂಜಿ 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 ವ್ಯಕ್ತಿಗೆ ಒಂಜಿ ಮಲ್ಲ ಕನ ಕಟ್ಟಡ ಇಂಚ ಅಂಚೆ ಒಂಜಿ ಕನತ್ತ ರೂಪ ಒಂಜಿ ನಿಜ ರೂಪಕ್ಕೂ ಬತ್ತಿನ ಅವ ಸ್ವಲ್ಪ ತೂವೊಂದುಲ್ಲ ಐನ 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 ಪ್ರಾಮುಖ್ಯತೆ ಇಂಚಿನ ಒಂಜಿ ರಡ್ಡು ಪಾತ್ರೆಯನ್ನು ಪನುಡು ಇತ್ತೆ ದಿನ ಮಾನೋಡು ಜೋಕುಲು ರಾಜಕೀಯ ಇತಿಹಾಸ ರಾಜಕೀಯ ಚರಿತ್ರದ ಒಟ್ಟುಗೂ ಒಂಜಿ ಮೌಖಿಕ ಇತಿಹಾಸ ಪನ್ಪೇರು ಜನಕುಲ್ನ ಇತಿಹಾಸನು ಜೋಕುಲು ಕಲ್ತೊಂದುಲ್ಲೆ ಅವು ಜನಕುಲ್ನ ಇತಿಹಾಸ ಪಂಡ ಅವು ಕಂಠಸ್ಥ ಪರಂಪರೆದ ಓರಲ್ ಟ್ರೆಡಿಷನ್ದ ಆಕಾರ ಸಾಮಗ್ರಿ ದಿವೊಂದು ಬರೆಪಿನಂಚ ಒಂಜಿ ಇತಿಹಾಸ ಬಹುಶಃ ತುಳುನಾಡದ ಒಂಜಿ ಮೌಖಿಕ ಇತಿಹಾಸನು ಓರಲ್ ಹಿಸ್ಟ್ರಿ ಬರೆಪುಂಡು ದಾಂಡ ಐಕ್ ಬೋಡಾಪುನ ವಸ್ತುಲು ಮೆಟೀರಿಯಲ್ ಕಲ್ಚರ್ ಪರ ಭೌತಿಕ ಸಂಸ್ಕೃತಿ ಒಂಜಿ ಕಟ್ಟೋಣ ಆದುಪ್ಪು ಆತನ ನಮ್ಮ ಬೆಣ್ಣೆ ಬೇಸಾಯಡು ಉಪಯೋಗ ಮಲ್ಪನ ವಸ್ತುಲಾದುಪ್ಪು ಪದ್ದೊಯಿ ಬಂಗಾರ ಆದುಪ್ಪು ದುತ್ತೈತ ಆದುಪ್ಪು ಬುಕ್ಕ ಇಲ್ಲದ ಉಲಾಯಿ ಬಳಕೆ ಮಲ್ಪುನಂಚಿನ ವಸ್ತು ಪಾತ್ರೆ ಪರಡಿ ಇದೇನು ಮಾತ ತೂಂಡುಂದಾಂಡ ಇಂದೇನು ದೀವೊಂದು ಇಂದೇನ ಇತಿಹಾಸವನ್ನು ಕಟ್ಟಿಂದಾಂಡ ಅವು ಮೌಖಿಕ ಇತಿಹಾಸ ಪನ್ಪೇರು ಓರಲ್ ಹಿಸ್ಟ್ರಿ ಅಂಚಾದು ಎನ್ನ ದೃಷ್ಟಿಡ್ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ತುಳುನಾಡದ ಕರಾವಳಿ ಕರ್ನಾಟಕದ ಒಂದು ಹೊಸ ಚರಿತ್ರೆ ಬರೆಪುಂಡುಂದಾಂಡ ಐಕೆ ಬೋಡಾಪುನ ಮಲ್ಲ ಮಟ್ಟದ ಆಕಾರ ಸಾಮಗ್ರಿ ಮುಲ್ಪದ ಮ್ಯೂಸಿಯಂ ರೂಡು ಒಂದು ಒಂಜಿನೆದವು ರಡ್ನೇದ ನಮ್ಮ ಸಾಮಾನ್ಯ ಪಾತ್ರನಾಗ ಇತಿಹಾಸದ ಬಗ್ಗೆ ಪಾತ್ರನಾಗ ಒಂಜಿ ಲಿಖಿತ ಇತಿಹಾಸ ಪನ್ಪ ರಿಟರ್ನ್ ಹಿಸ್ಟ್ರಿ ಬುಕ್ ಒಂಜಿ ಓರಲ್ ಹಿಸ್ಟ್ರಿ ಪನ್ಪ ಒಂದು ರಡ್ಡು ಒಂಜಿ ವಿರೋಧ ಹತ್ತು ಒಂದು ರಡ್ಡು ಬೆತೆ ಬೆತೆ ಉಂತುನ ಆಂಡ ಒಂಜೇ ದಿಕ್ಕಿಗೆ ಸಾಗುನಂಚಿನ ಚರಿತ್ರೆಯನ್ನು ಕಟ್ಟುನ ಕೆಲಸ ಐಟು ರಡ್ಡೆಟ್ಲ ಸತ್ಯಲುಂಡು ಇತಿಹಾಸ ಪನ್ಪಡ ಒಂಜಿ ಸತ್ಯ ಹತ್ತ ಅನೇಕ ಸತ್ಯ ಉಂಡು ನಾವು ವಿದ್ವಾಂಸರು ಪನ್ಪೇರು ಆ ಪ್ರಕಾರ ನಮ್ಮ ತುಳುನಾಡದ ಚರಿತ್ರೆ ಸತ್ಯುಲೇನು ಲಿಖಿತ ಇತಿಹಾಸ ಒಂಜಿ ರೀತಿ ಕಟ್ಟುಗೊರ್ಪುಂಡು ಅಂಚನೆ ಮೌಖಿಕ ಇತಿಹಾಸ ನಾನೊಂದು ರೀತಿಯಿಂದ ಕಟ್ಟುಗೊರ್ಪುಂಡು ಐಕ್ ಬೋಡಾಪಿನ ಈಗಲ ಪಾಡ್ದನ ತೂಂಡ ಕವಿತಾ ತೂಂಡ ಕತೆಕ್ಕುಳೆನು ತೂಂಡ ಆಚರಣೆ ತೂಂಡ ನೆನಪುನ ತೂಂಡ ನಂಗೆ ಗೊತ್ತಾಗ್ಕೊಂಡು ಈ ಜನಕುಲ ಇತಿಹಾಸ ಎಂಚ ಜನಕುಲೇ ಕಟ್ಟೊಂದು ಬೈದೀರು ಅಗಲಿಗೆ ಬರಾವು ಇಜ್ಜಿ ಓದರೆ ಬರಾರೆ ಬರ್ಪೂಜಿ ಆಂಡ ಬೆನ್ನಿ ಬೆಲೆಯೊಟ್ಟಿಗೆ ಬೆಂದೊಂದೇ ಅಗಲೊಂಜಿ ಚರಿತ್ರೆಯನ್ನು ಕಟ್ಟೊಂದು ಬೈದಿರು ಅಂಚಾದ ನಮ್ಮ ಕವಿತಕ್ಕೆ ಎನ್ನಾಗ ಪಾಡ್ದನಕ್ಕೆ ಎನ್ನಾಗ ಕತೆಕ್ಕುಳನಕ್ಕೆ ಎನ್ನಾಗ ಅಥವಾ ಉರಾಲುಕೆ ಎನ್ನಾಗ ಗಾದೆ ಎದುರು ಕತೆನಕ್ಕೆ ಎನ್ನಾಗ ಐಟ್ ಅಗಲ್ನ ಮಲ್ಲ ಒಂಜಿ ಚರಿತ್ರೆ ಇತಿಹಾಸ ಉಂಡು ನಮ್ಮ ಎನ್ನೋಡು ಅವು ನೆಲಕ್ಕೆ ಸಂಬಂಧಪಟ್ಟಿನ ಚರಿತ್ರೆ ಅವು ಕೃಷಿಕ್ಕೆ ಸಂಬಂಧಪಟ್ಟಿನ ಕೆಲಸಕ್ಕೂ ಸಂಬಂಧಪಟ್ಟಿನ ಕೆಲಸ ದಯಬಂಡಾಗ್ಲು ಭೂಮಿ ಬದುಕು ಮಲ್ಲ ಮಟ್ಟಿಗೆ ಇತ್ನಾಗ್ಲತ್ತು ಜನಕ್ಕುಲು ಬೆನ್ಪಿನಾಗ್ಲಾಗಲು ಅಂಚಾದ ಏನು ವರ್ಕಿಂಗ್ ಕ್ಲಾಸ್ ಹಿಸ್ಟ್ರಿ ಪನ್ಪೇರು ಬೆನ್ಪಿ ಜನಕುಲ್ನ ಇತಿಹಾಸ ಅಂಚಾದ ಏನು ಐಕ್ಯ ಬಂಡೆ ಇದೇನು ಪೂರ ನಮ್ಮ ಗಮನಗೂ ತೆತ್ತೊಂಡ ಈ ನಮ್ಮ ರಾಣಿ ಹಬ್ಬಕ್ಕ ಅಧ್ಯಯನ ಕೇಂದ್ರ ಅದಿಪ್ಪು ಅಥವಾ ತುಳು ವಸ್ತುಸಂಗ್ರಹ ಅದಿಪ್ಪು ಇದೇನೊಂಜಿ ಇಂಪಾರ್ಟೆನ್ಸ್ ಇದೇನೊಂಜಿ ಕಲ್ಚರಲ್ ಇಂಪಾರ್ಟೆನ್ಸ್ ಸಾಂಸ್ಕೃತಿಕ ಮಹತ್ವ ಅವು ಮಸ್ತ್ ಮಲ್ಲ ಮಟ್ಟದವು ಒಂದು ಒಂಜಿ ಹಂತಗೂ ಬತ್ತ ಮುಟ್ಟುದಂದ್ರೆ ಆರೆಗೆಲ್ಲ ಗೊತ್ತುಂಡು ತುಕಾರಾಮ್ ಪೂಜಾರಿಗೆ ಯಾರನ್ನ ಧರ್ಮಪತ್ನಿಗೆ ಗೊತ್ತುಂಡು ನನಾತ್ ಐನ ಬುಳೆಚೀಲು ಮಲ್ಪೋಡು ಮಲ್ಪನ ಆಲೋಚನೆ ಉಳ್ಳೇದು ಎಂಚ ಬುಳೆಚೀಲು ಮಲ್ಪೋಲಿ ಬಂಡ ನನಾತ್ ವಸ್ತು ಸಂಗ್ರಹ ಮಲ್ಪನ ಒಂಜಿ ಕ್ರಮ ಐನು ಸಂಗ್ರಹ ಮಲ್ಪನ ಮಲ್ಲತ್ತ ಐನು ದೀವೋಡು ಇತಾರೆ ಯಾರನ್ನು ಕೇಂಡಾರು ಪನ್ಪೇರು ಇಂದ 4 ಪಟ್ಟು ಮಲ್ಲ ಕಟ್ಟೋಣ ಬೋಡು ಸರಿಯಾದ ದೀವೋಡು ದಾಂಡ ಅಂತ ಒಂಜಿ ಮ್ಯೂಸಿಯಂ ಪ್ರಿನ್ಸಿಪಲ್ಸ್ ಪನ್ಪೇರು ಕೊಂಚ ನಿಯಮ ಉಂಡು ಒಂಜಿ ವಸ್ತುನ ಎಂಚ ದೀವೋಡು ಏತೈತು ದೂರ ದೀವೋಡು
ಸಾಮಾನ್ಯ ಪನ್ಪೇರು ಸುಲಭುಡು ಪನ್ಪುಂಡ ಹೊರ ತೂರಾಗ ಒಂಜಿ ವಸ್ತು ಮಾತ್ರ ಕಣ್ಣಿಗೆ ಬೂರೋಡುವುದು ಒಂಜಿ 10 ವಸ್ತು ಬೂರುಂಡ ಅವು ಕರೆಕ್ಟ್ ಐನ ಪಿಕ್ಚರ್ ಐನ ಚರಿತ್ರೆ ನಂಗೆ ಗೊತ್ತಾಪುಜಿ ಒಂಜಿ ವಸ್ತು ಒಂಜೇ ತೂಂಡ ನಂಗೆ ಐನ ಚರಿತ್ರೆ ಮಲ್ಲ ಗೊತ್ತಾಪುಡು ಮತ್ತೆ ಮುಲ್ಪ ತೂಂಡ ಆಯ್ನಾತ್ ವೈಜ್ಞಾನಿಕವಾದ ಶಾಸ್ತ್ರೀಯವಾದ ಅಚ್ಚುಕಟ್ಟಾದ ದೀಪನ ಪ್ರಯತ್ನ ಮಲ್ತೇರು ಆಂಡ ಅವು ಆಳಿಗಳ ಗೊತ್ತು ಆರ್ಲ ಪನ್ಪೇರಿತ್ತೆ ಬೇತೆ ಬೇತೆ ವಿದ್ವಾಂಸರು ಬತ್ನಾಗ ಪನ್ಪೇರಿಗೆ ಹರಿಡ ಯಾಕೆ ನನ್ನ 4 ಮಟ್ಟದ ಮಲ್ಲ ಮಟ್ಟದ ಜಾಗೆ ಬೋರ್ಡ್ ಹಾಪುಣುದು ಅವು ಒಂಜಿ ಕನ ವಸ್ತು ಸಂಗ್ರಹವನ್ನು ಕಂಟಿನ್ಯೂ ಮಲ್ಪುನ ಕಟ್ಟೋಣ ಜಾಗೆ ಜಾಸ್ತಿ ಮಲ್ಪುನ ಅವು ಒಂಜಿ ಕೆಲಸ ಅವು ಐನು ಒಟ್ಟಿಗೆ ಆವಡ ಏನು ನನೊಂಜಿ ಮಲ್ಲ ಕೆಲಸ ಭಾಳ ಅಗತ್ಯದ ಕೆಲಸ ಎಂಚಿನ ಬಂಡ ನಮ್ಮ ಇತ್ಯ ಪಂಡ್ಲೆಕ್ಕನೆ ಪ್ರತಿಯೊಂಜಿ ವಸ್ತುಗುಲ ಐನೊಂಜಿ ಚರಿತ್ರೆ ಉಂಟು ಅವು ಏಪೋದವು ಏತು ವರ್ಷ ಅಂಡ ಅವು ಒಲ್ಪ ತಿಕ್ಕಂಡು ಬೇರೆ ಎಂಚ ಕೊಂಡದ ಸಂಗ್ರಹ ಮಲ್ತೇರು ಎಂಚ ಬಳಕೆ ಮಲ್ತು ಹೊಂದಿತ್ತೇರು ಅದಕ್ಕೆಲ್ಲ ರಿಚುವಲ್ ಇಂಪಾರ್ಟೆನ್ಸ್ ಒಂಜಿ ಸಾಂಸ್ಕೃತಿಕವಾದ ಆಚರಣಾತ್ಮಕ ವಿಶೇಷ ಚೆನ್ನೆಮಣೆ ಪನ್ಪನಮ ಆ ಚೆನ್ನೆಮಣೆ ತೂಂಡ ದಾಲ ಗೊತ್ತಾಬುಜಿ ಆ ಚೆನ್ನೆಮಣೆತ ಕತೆ ತೂಂಡ ಒಂದು 500 ಪುಟದ ಚರಿತ್ರೆ ಉಂಡ ಚೆನ್ನೆಮಣೆತ ತೂಂಡ ಐದು ಮಾತ ಕೊರ್ರಾಪುಂಡತ್ತು ಅಲ್ಲ ಚೆನ್ನೆಮಣಿನ ತೂಯಿ ಪೆಟ್ಟಿಗೆ ಕೆಲವು ನಮಗೆ ವಸ್ತು ತೂನ ಗೊತ್ತಾಪುಜಿ ಐನ ಪಿರವು ಏತೋ ಕತೆಗಳು ಐತಿಹ್ಯಗಳು ಸಿರಿ ಕತೆಲಗೂ ಐನೊಟ್ಟಿಗೆ ಬರ್ಪುಡು ಅಂಚಾದ ಮಲ್ಪೋಡ ಐನ ಒಂಜಿ ಒಂದು ಸಲಹೆ ಎಂದು ಕೊರ್ಪುರ ಅಭಿಪ್ರಾಯ ಐತೆ ಯಾಕಂದರೆ ಸಲಹೆ ಇಂಚಿನ ವಿಷಯಡು ಆರಿಗೆ ಗೊತ್ತುಂಡು ಆರ್ನ ಅನುಭವಡೆ ತುಕಾರಾಮ್ ಪೂಜಾರ್ಲೆ ಗೊತ್ತುಂಡು ಆಂಡಲ್ಲ ಇತ್ತದ ಒಂತೆ ಬೇತೆ ಬೇತೆ ದೇಶದ ಫಿನ್ಲ್ಯಾಂಡ್ದ ಜರ್ಮನಿದ ಜಪಾನ್ದ ಪೂರ ಕೆಲವು ತೂಯಿನೆಡ್ದಾದ ಪನ್ಪುನೇನು ಐಕೊಂಜಿ ಐನು ವಿಡಿಯೋ ಮಲ್ತದ್ದು ಪಂಡ ಪ್ರತಿಯೊಂಜಿ ವಸ್ತುದ ಚಿತ್ರ ಐಕ್ಯ ಬೋರ್ಡ್ ಹಾಪನ ಒಂಜಿ ಮಾಹಿತಿ ಕನಿಷ್ಠ ಒಂಜಿ 10 ನಿಮಿಷದ ಅಂಡ್ಲ ಯಾರು ಒಂಜಿ ತರ್ಕತ್ತಿತ್ತಂಡ ಅವು ದಾಯ್ತೆಗೆ ಬಳಕೆ ಅಂದು ಅದೆಲ್ಲ ತಪ್ಪು ಗಡಿಪಾರ ಕೈ ಕೊಯ್ಯಾರ ತರ್ಕತ್ತಿದ ಬಳಕೆಗೆ ಒಂಜಿ ಅವು ಕೊಂಬು ಕೊಯ್ಯಾರ ಅಂತ ಮಾಡ್ತಾಗ ಮೂರ್ತೆದ ಅಂದು ಕೊರಡಾಪುಡು ಆ ಕತ್ತಿದ ಒಂದು ವಿಶೇಷ ತೆಂಚಿನ ಅಂದು ಪಂಡ ಐನು ವಿಡಿಯೋ ಮಲ್ತದ್ದು ಐಕೊಂಜಿ ವಿಡಿಯೋ ಕೌಂಟರ್ ಪಂಪೇರು ನಮ್ಮ ಚೆಂಚ ತೂವೊಂದು ಬರ್ಪಿನ ಒಂಜಿ ಬುಕ್ಕೊಂಜಿ 10 ಕಂಪ್ಯೂಟರ್ ದೀತು ಐಕಂದೇನು ಪೂರ ಕನೆಕ್ಟ್ ಮಲ್ತು ಬುಡ್ಡ ಜೋಕುಲು ಬತ್ತನಾಗಲು ಪೂರ ಕಂಪ್ಯೂಟರ್ ಎದುರು ಕುಳ್ಳುದು ಅಗಲೇ ಬೋರ್ಡ್ ಹಾಪುನೇನು ಒತ್ತು ಬೇರಾಗಲು ಈಗ ತರ್ಕತ್ತಿ ಬಂಡ ಇಂಚಿನ ಬೋರ್ಡು ಆತನ ತೊಂದರೆಕಾರ ಬಂಡ ಇಂಚಿನ ಅಂದು ಬೋರ್ಡು ಐನಾಗಲು ಟೈಪ್ ಮಲ್ಪೇರು ಐನ ಚಿತ್ರ ಬರ್ಬೋದು ಬುಕ್ ಐನ ಬೋರ್ಡ್ ಹಾಪುನ ಟೈಪ್ ಮಲ್ತೇರು ನಂಡ ಹಿಸ್ಟ್ರಿ ಐನ ಕಲ್ಚರಲ್ ಇಂಪಾರ್ಟೆನ್ಸ್ ಇದು ಕೊರ್ನ ಅಂಚೆ ಒಂಜಿ ವಸ್ತುದ ಬಗ್ಗೆ ಒಂಜಿ 10 ನಿಮಿಷ 15 ನಿಮಿಷ ತೂಪೇರು ಒಂತೆ ತೂಪೇರು ಬುಕ್ಕ ಪೋಪೇರು ನಾನೂರ ಬರ್ಪೇರು ದಾಬಂಡಾಗಲೇ ಗೊಬ್ಬುಲೆ ಕಾಪುಂಡು ಜೋಕುಲಿಗೆ ಬಂಡ ಗೊಬ್ಬೊಂದೇ ಒಂಜಿ ಕಲ್ಪನಂಚಿನ ಒಂಜಿ ಕ್ರಮ ಬುಕ್ಕ ಇತ್ತಾರು ಪಣ್ಪೇರು ಆರ್ನ ಏತು ಗೊತ್ತುಂಡು ಬತ್ತಗಲೇ ಪೂರ ಪಂಡೊಂದು ಮನುಷ್ಯ ಏತು ಪನೊಳ್ಳಿ ಏತಂದು ಪನೊಳ್ಳಿ ಪಂಡ್ರೆ ಆತನಗ ಬುಕ್ಕ ಒಂತೆ ಪನ್ಪೇರು ಬುಡ್ಪೇರು ಒಂತೆ ಪನ್ಪೇರು ಪನೋಡು ಹಾಪುಡು ಮ್ಯೂಸಿಯಂ ತೀರ ಬಂದಾಗ ಕೆಲವು ನವನೇ ಪನೋಡು ಹಾಪುಡು ಅಗ್ಲಿಗೆ ಆಂಡ ಐದು ಹೆಚ್ಚೆ ಬೋಡು ನಾಂಡ ಅಲ್ಪ ಬೋದು ಕುಲ್ಲುದು ತೂಲೆ ಕೌಂಟರ್ ಉಂಡು ಟೇಬಲ್ ಉಂಡು ಕಂಪ್ಯೂಟರ್ ಉಂಡು ಬಂಡ ಇತ್ತೆದ ಕಾಲೋಡು ತಂತ್ರಜ್ಞಾನ ಬಳಕೆ ಮಲ್ಪುನ ಅಂಡ ಅಂಚ ಒಂಜಿ ಆ ನಿಟ್ಟಿಡ ಹಣ್ಣು ನಾಂಡ ಬಹುಶಃ ಜೋಕುಲಿಗೆ ದುಂಬುದ ಜನಾಂಗಗೂ ತಿಳುವಳಿಕೆ ಕೊರುಪುನ ಬಾಯಿದೇರಿಟ್ಟು ಕೊರುಪುನ ಭಾರಿ ಕಷ್ಟ ಪಂಡು ರಾಪಿನ ಹತ್ತೊಂದು ಈತ ವಸ್ತುಗಳನ್ನು ಓಡೆ ಪನ್ಪುನೊಳ್ಳೆ ಒಂದು 4 ವಸ್ತು ಪನೊಳ್ಳಿ ಹೆಚ್ಚ ಪನೊಳ್ಳಿ 10 ಪನೊಳ್ಳಿ ಇದನ್ನ ಅಲ್ಲಿ ಕೇಂಡ್ವೇರು ಕೇಂಡ ಪನೋಡತ್ತೆ ಎಂದು ಎಂಚಿನಂದು ಕೇಂಡ ಪನೊಳ್ಳಿ ಎತ್ತಂದೆ ಅವು ಮನುಷ್ಯರ ದಾಪಿನ ಕೆಲಸ ಅತ್ತ ಅಣ್ಣ ಮನುಷ್ಯರ ಒಟ್ಟಿಗೆ ಬೋರ್ಡ್ಲೆ ತೊಂಪೋಡು ತೋಜಿಪೋಡು ಕೊಂಚ ಹ್ಯೂಮನ್ ಟಚ್ ಪನ್ಪೇರು ಬಜಿ ಯಂತ್ರನೇ ಪಾತ್ರನತ್ತು ನರಮನೆ ಬೋರ್ಡು ಪನೋಡು ಒಂಜಿ ಗೈಡ್ ದಿಪ್ಪುವೇರು ಅಂಡ ಹೆಚ್ಚಿನ ಮಾಹಿತಿ ಬೋರ್ಡು ನಾಡ ಜೋಕುಲು ಆ ಕಂಪ್ಯೂಟರ್ ಕೈತಲ್ಲ ಕುಲ್ಲುದು ಐನು ಕೇಂದು ಅವು ಪದ ಇಪ್ಪು ಪದ್ಯ ಇಪ್ಪು ಐಕು ಸಂಬಂಧಪಟ್ಟಿನ ಮೂರ್ತದಾಗಲಿ ಪೂರ ಪೋನಾಗ ಒಂಜಿ ಕೋಟಿ ಚೆನ್ನೈ ಸಂಧಿ ಪನ್ಪೇರು ಒಂಜಿ 4 ಲೈನ್ ಸಂಧಿನ ಪಾಡಂಡ ಒಂಜಿ ಕವಿತದ ಭಾಗ ಪಾಡಿಯರ್ನಾಂಡ ಅವು ಪಾಡಿ ಪೊರ್ಲಾಪುಂಡು ಕೇನ್ನಾಗ ಒಂಜಿ ಎಲ್ಲ ಸಿನಿಮಾ ತೊಯ್ಲೆಕ್ಕ ಇದ್ದಿನಾಡ ವಸ್ತು ಒಂಜಿ ಆ ವಸ್ತುದ ಒಂಜಿ ಬಳಕೆ ಒಂಜಿ 10 ನಿಮಿಷ ವಿಡಿಯೋ ಮಲ್ಪೋಡು ನಮ ಅತ್ತೆ ಇತ್ತ ಪರ್ದಾತಿಂದ ಉಂಡು ಕೈ ಕೊಯ್ಪುನ ಒಂಜಿ ಕೈ ಕೊಯ್ಪುನದ ಬಗ್ಗೆ ಒಂಜಿ 5 ನಿಮಿಷ ವಿಡಿಯೋ ಮಲ್ತದ ಈಗ ಕನೆಕ್ಟ್ ಮಲ್ತಂದಾಂಡ ಅವು ತುಯ್ಯಾರ ಪೊರ್ಲಾಪುಡು ಚಿತ್ರ ಒಂಜಿ ಮನಸ್ಸಿಗೆ ನಾಟುಂಡವು ದುಃಖ ಒಂಜಿ ಐನ ಸಾಂಸ್ಕೃತಿಕ ಮಹತ್ವ ಸರಿ ಅದು ಗೊತ್ತಾಪುಡು ಒಂದು ಇಂಚ ಎತ್ತೋ ರೀತಿಡು ನೆನ್ ತೂನಗಂದು ಬರ್ಪಿರ ಆಲೋಚನೆ ಈತ ಮಹತ್ವನ ಸಂಗ್ರಹ ಇಪ್ಪುನಾಗ ದೇನು ಎಂಚ ಬುಳೆಚಿಲು ಮಲ್ಪೋಲಿಂದು ಅವು ನನಾತ್ ಏತೋ ರೀತಿ ಇದೆ ಉದಾಹರಣೆಗೆ ಬೇತೆ ಬೇತೆ ಬುಕ್ಲೆಟ್ಸ್ ಮಲ್ಪೋಲಿ ಕಾಫಿ ಟೇಬಲ್ ಬರ್ಪೇರು ಕಾಫಿ ಟೇಬಲ್ ಬುಕ್ ಒಂಜಿ 5 ಚಿತ್ರ ಪಾಡ್ದು ಒಂಜಿ ಅರ್ಧ ಪುಟ್ಟ ತಾತ ಆರ ಮಲ್ತಿದ್ದಾರೆ ಕೆಲವು ಬ್ರೋಷರ್ಸ್ ಕೂಡ ಭಾರಿ ಪೊರ್ಲು ಬ್ರೋಷರ್ಸ್ ಆರ ಮಲ್ತಿದ್ದಾರೆ ಬೇತಲೆ ಕೊರ್ರ ಇದೊಂದು ಕಾಫಿ ಟೇಬಲ್ ಕಾನ್ಸೆಪ್ಟ್ ಗೊತ್ತು ಪುನಗಲಿಗೆ ಅವು ಇಂಚನೆ ಕಾಫಿ ಪರೊಂದು ಇಪ್ಪುನಾಗ ಇಂಚ ಹೋಟೆಲ್ದಾಗಲಿ ಪೂರ ದಿವನು ಅಲ್ಪ ಅದೇ ಬತ್ತನಾಗಲ ಇಂಚ ತೂಪೇರು ತೂದು ಒಂದು 5 ನಿಮಿಷ 10 ನಿಮಿಷ ಓದುದು ಭಾಳ ಸೀರಿಯಸ್ ರಿಸರ್ಚ್ ಆರ್ಟಿಕಲ್ ಅತ್ತು ಆಡ ಇಂಟ್ರೆಸ್ಟ್ ಪುಟ್ಟಾವಲೆಕ್ಕ ಅಂಚಾಡ ಆಡೋ ಪೋಡು ಆಪುಂಡು ಇನ್ನೊಂದು ತೂವೋಡು ಆಪುಂಡು
ಎರಡು ತುಕಾರಾಮ ಪೂಜಾರರ ಪಾತೆರಡು ದಾಪುಂಡು ಇಂಚ ಪೂರ ಆನಾಗ ಜನಕ್ಕೂಲು ಬತ್ತು ಪೋಂಡನೆ ತನಕ್ಕೆ ಒಂಜಿ ಬಿಲೆ ಪುನಃ ತೆಂಬೆ ರೀತಿ ಮಲ್ತದಿದ್ದು ಒಂಜಿ 8 ಜನ ಬತ್ತೊಂದು ಪೋಂದಿತ್ತು ಐಕೊಂಜಿ ಲೈವ್ ಐಕೊಂಜಿ ಜೀವ ಅಂದಿಪ್ಪುಂಡು ಈ ಜಿನ ವಸ್ತುದ ಲೆಕ್ಕನೆ ಆಪುಂಡತ್ತಂದು ಅಂಚದು ಬಹುಶಃ ಇಡೀ ಜನ ಬರ್ಪುನ ತೂಪಿಲೆಕ್ಕ ಮಲ್ಪುನ ಒಂದು ಬಾರಿ ಅಗತ್ಯ ಉಂಡು ಆ ರಾಯನಾಥಾರನ ವೈಯಕ್ತಿಕ ನೆಲೆಟ್ಟು ಕೆಲಸ ಮಲ್ತೊಂದು ಒಂಜಿ ಟ್ರಸ್ಟ್ ಪೂರ ಮಲ್ತೇರಾರು ಬಹುಶಃ ಅವ್ರನ್ನ ಕನ್ನ ಒರಿಯಾಡ್ದಾದ ಆಪಿನ ಹತ್ತು ನಂಗೆ ಮಾತ್ರೆಗಳ ಗೊತ್ತಿತ್ತನವೆ ಐನ ಒಟ್ಟು ಅದು ಇನ್ನಕ್ಕೆ ದುಂಬುಲ ಸುಮಾರು ಸೆಮಿನಾರ್ಸ್ ಕಾನ್ಫರೆನ್ಸಸ್ ಪೂರ ಮಲ್ತೇರು ಆ ಪರಂಪರೆ ದುಂಬರಿತೊಂದು ಪೋಪುಂಡು ಆವುಡ ಏನು ಎಂಚಿನ ಬಂಡ ಇತ್ತೊಂಜಿ ಮಲ್ಲ ಕಷ್ಟ ಸವಾಲು ಎಂಚಿನ ಬಂಡ ನಮ್ಮ ಪಾತೆರು ನಾವು ಈ ವಿಷಯ ಉಂಡತ್ತೆ ಇದೇನು ಎಲ್ಲೇ ಜೋಕುಲೆಗೆ ದಾಟಾಪುನ ಇಂಚ ಅಂದು ಆಗಲೇ ಟ್ರಾನ್ಸ್ಫರ್ ಮಲ್ಪುನ ಇಂಚ ಅಂದು ದಾಟಿಸುವುದು ಅಂತ ಮತ್ತೆ ಯಕ್ಷಗಾನ ದೀಪು ಭೂತಾರಾಧನಾ ದೀಪು ಒವ್ವಾಂಡಲ್ಲ ದುಂಬುದ ಜನಾಂಗೋಗು ಐನ ಟ್ರಾನ್ಸ್ಫರ್ ಮಲ್ಪಡೈತೆ ಐನ ಆಡೆ ಆಗಲೇ ಸಾಗದು ಕೊರುಡತ್ತ ಅವು ಮಲ್ಲ ಕೆಲಸ ಇತ್ತೆದ ಸಂಸ್ಕೃತಿ ಮಲ್ಲ ಸಮಸ್ಯೆ ಹೆಂಚಿನ ಬಂಡ ಮುಂದಿನ ತಲೆಮಾರಿಗೆ ದಾಟಿಸುವುದು ಹೇಗೆ ಇದನ್ನು ಒಂದು ಒವ್ವೇ ಅವಡು ಅವು ಬಾಯ್ಡ್ ಪಂಡದ ಆಪಿನ ತೈಕೆ ಬೇತೆ ಬೇತೆ ಮಾಧ್ಯಮ ಉಂಟು ಅಂಚದು ಮುಲ್ಪದ ಕೆಲಸ ಅವು ದುಂಬುದ ಶಾಲೆದ ಜೋಕ್ಲಿಗೆ ಯುವ ತಲೆಮಾರಿಗೂ ದಾಟ್ಲಕ್ಕ ಆವುಡು ಐಕ್ ಮಾತ ತುಳುವಪ್ಪೆ 10 ಬಾಳೆಲೆನ 10 ಬೆರೆಯಿಂದ ಒಂಜಿ ಸಹಾಯ ಬೋಡು ಪನ್ಪುನವು ಎನ್ನ ಅಭಿಪ್ರಾಯ.